ಗಣೇಶೋತ್ಸವದ ವೇದಿಕೆ ಬಾರಿ ಪೊರ್ಲುಡ ಒಂದುಂಡು ಅಂಚನೆ ಮೂಲು ತುಲೆ ಬಾರಿ ಸಹಕಾರ ಕೊರೊಂದುಲ್ಲೆರ್ ಅಂಚನೆ ಪೋಸ್ಟರ್ ಕೆಲಸ ಮಂತೊಂದುಲ್ಲೆರ್ ಪೋಸ್ಟರ್ ಪೂರ ಪಾಡೊಂದುಲ್ಲೆರ್ ಮೂಲು ಉಗ್ರಾಣ ಎಲ್ಲದ ಮೂಲು ಅಡಿಗೆದ ಅಂಚನೆ ಮೂಲು ಉಪಾರ ಪೂರ ಉಂಡು ಮೂಲು ಬ್ಯಾನರ್ ಪೂರ ಉಂಡು ಡಿಸೈನ್ ಪೂರ ಒಂದು ದೇವಸ್ಥಾನದ ಉಲಾಯಿ ಪೋಯಿನವ ಬಾಲಾಲ ಉಲಾಯಿ ಪೋಯಿ ಬಾರಿ ಸೋಪು ಆತ ಉಲಾಯಿ ಮೂಲು ಆಚಾರ್ಯ ಎಲ್ಲದ ಪೂಜೆ ಯಾವುದುಂಟು ಪೂಜೆ ಮೂಲು ಬೇಲೆ ಯಾವುದುಂಟು ಕೊಂಜನಕ್ಕೆಲ್ಲ ಆಡ್ತೊಂದು ಒಂದು ದೇವಸ್ಥಾನದ ತಿರೋದವಾಗ ಅಂಚನೆ ಕೊಂಜನಕ್ಲಿ ತೋರಣ ಕಟ್ಟೊಂದುಲ್ಲೆರ್ ಮೂಲು ಕೆಲಸ ಮಂತೊಂದು ಬ್ಲಾಗ್ನ ಎಂಡ್ ಮಂತೊಂದುಲ್ಲ ಥ್ಯಾಂಕ್ ಯು.